ಈ ನಮ್ನೆ ಮುಖಕ್ಕೆ ಈ ನಮ್ನೆ ಪೊದ್ದಿ ಅಲ್ಪೇದಿರ ನಕ್ಕ ನಕ್ಕದು ಅಗ್ಗೊಂದುಲ್ಲೆನಾ ಎನ್ನ ಅನ್ನ ಸೊರಕೆಂದು ಜಪ್ಪೆತಲ್ಲ ದಾದಮ್ಮ ಸಿಂಬಾವು ಸಿಂಬಾ ಅತ್ತ ಎನ್ನ ಮಗನ್ ದಾದಮ್ಮ ಸಂತಲೆ ಅತ್ಯ ಮಿತ್ತೆ ಬತ್ತೀನಿ ನಮ್ಮ ಓ ಅತ್ತು ಆ ಎಲ್ಲ ಬಾಬೆನ ಅಯ್ಯೇ ಬಾಬೆ ಚಿಂಬೆ ಎಂತ ಬಾಬೆ ಚಿಂಬೆ ಅಯ್ಯೇ ಬಾಬೆ ಚಿಂಬೆದನ್ನ ಆ ಬಾಬಾ ಸಿಂಬನ ರಾಮ ಬಾಬುಂಡ್ ಲಕ್ಕ ನರಕದಾಯ ನಿನ್ನಮ್ಮ ನೆಪ್ಪೇರು ಬಾಜೋರಾದೆ ನಿನ್ನಮ್ಮ ಓ ನಿನ್ನಮ್ಮ ಬಾಜೋರಾದೆ ನೆಪ್ಪೇರು. ಹಲೋ ಗಾಯ್ಸ್ ಎಂಚೊಲ್ಲರ್ ಪೂರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಬಯ್ಯಾನಾಗ ಶುಕ್ರವಾರ ಬಯ್ಯಾನಾಗ ವ್ಲಾಗ್ ಕಂಟಿನ್ಯೂ ಸ್ಟಾರ್ಟ್ ನಾನು ಗೊತ್ತುಜ್ಜಿ ತೂಕದಾದ ಹಾಕೊಂಡು ಮಂತೊಂದುಲ್ಲೆ ದಯಪಂಡ ಪಗ ಪಂತೆ ನೇರ್ದೆಚ್ಚ ಕಂಟಿನ್ಯೂ ಮನ್ಪೆರ ಆಪುಜಿಂದು ಅಂಚ ಬೊಕ್ಕ ಕಂಟಿನ್ಯೂ ಮನ್ಪೆರ ಆಯ್ಜಿ ಇತ್ತೆ ಬಯ್ಯಾನಾಗ ಎಂಕುಲು ವಾಕಿಂಗ್ ಪೋನಾಗ ವ್ಲಾಗ್ ಮಲ್ತೊಂದು ಕಂಟಿನ್ಯೂ ಮಂತೊಂದು ಪೋಂದುಲ್ಲೆ ಸಿಂಬಲ ಪಿದಾಡ್ದೆ ವಾಕಿಂಗ್ ಸಿಂಬೆತ್ತೆ ಎಂಕ್ಲೇಡು ದುಂಬು ಪಿದಾಡ್ವೆ ಭಾರಿ ಜೋರಾತೆ ಗೇಟದ ಪಿದಾಯಿ ಪೋಯಡ ಬರ್ರಕೇನುಜೆ ಆಯ್ತು ಒಲ್ಲೆ ಆಯ್ತು ಬೈಜ್ಜೆ ಭಾರಿ ದೊಂಬುಂಡು ಅಲ್ಲಿ ಎಂಕು ಬೇಗ ಪಿದಾಡ್ನಿ ಆವೆ ಮಣ್ಣದ ಒಂದುಂಡ ಆವೆ ಮಣ್ಣೆ ಕೇರಳ ಪೋಪುನು ಎನ್ನೊಂದು ಆವೆ ಮಣ್ಣದ ಟಾಸ್ಕೇ ಒರಿದುಕೊಂಡು ಎಂಕದ ಆಲ ತೋಜ್ಜಿ ಮೊಬೈಲ್ ಲೈಟ್ ಪುರ ನಿಕ್ಲಾಗೆ ಅಂತ ತೋಜುವೆ ನಿಜನ ಹೆಂಗೆ ಗೊತ್ತಿಜ್ಜಿ ಬೊಕ್ಕ ಹೆಂಗೆ ಎಡಿಟ್ ಮನ್ಪನಾಗ ಭಾರಿ ಕ್ಲೀನ್ ತೋಜೊಂದು ಇಪ್ಪುಡು ವೀಡಿಯೋ ಮನ್ಪನದ ಆಲ ತೋಜೊಂದು ಇಪ್ಪುಜಿ ಈ ಸ್ಕೈ ಭಾರಿ ಶೋಕು ಲಾಕ್ಡೌನ್ ಉಂಡಾ ಉಂಡಾ ಲಾಕ್ಡೌನ್ ಉಂಡಾ ಯಾರಿಗೆ ಲಾಕ್ಡೌನ್ ಆಗ ಬರ್ಪುಣ ಅಂದು ಮೂಲೊಂಜಿ ವ್ಯೂ ತುಲೆ ಇಂಚ ಗ್ರೀನರಿ ಸ್ಕೈಗೆ ತಾಗಿಲಕ ಏತು ಖುಷಿ ಆಪುಂಡು ಫೋಟೋ ಶೂಟಿಗೂ ಹೆಡ್ಡೆ ಪ್ಲೇಸ್ ದೇ ನಮ್ಮ ಕಾನಿ ಆನಿವರ್ಸರಿಗೆ ಔಟ್ಡೋರ್ ಶೂಟಿಗೆ ಡೆಗೆ ಬೈದೊಲ್ಲೆತ ಪೋದ ನುಂಗೆಲ್ ಪಂತಿಡು ಉಂತದೆ ಎಂಕಲ್ನ 10th ವೆಡ್ಡಿಂಗ್ ಆ್ಯನಿವರ್ಸರಿ ಔಟ್ಡೋರ್ ಶೂಟಿಂಗ್ ಇತ್ತುಂಡು ಎಂಕಲ್ ಫೋಟೋಗ್ರಾಫರ್ ಕೊನೋದು ಒಂಜಿ ಪಂತಿಡು ಗುಡ್ಡೆಡು ಉಂತದಿತ್ತೆ ಇಂದು ಪುರೇ ಶೋಕುಂಡು ಜಾಗ ಇಂದುಲೆತ ಮೇನೆ ಆತ ಏತು ಗ್ರೀನರಿ ಉಂಡು ಏತು ಖುಷಿ ಆಪುಂಡು ತುಯ್ಯರೆ ಆಯ್ ಪನೊಂದಿತ್ತಿನ ಓಲಾಳ್ನ ಬೀಚ್ ಸೈಡ್ ಪೋಯಿಂದು ಬೊಕ್ಕ ಆನಿಯಾನ್ ಎಂಕ ಮಧ್ಯಾಹ್ನನಾಗ ಮೆಸೇಜ್ ಪಾಡಿ ಇನ್ನು ಔಟ್ಡೋರ್ ಶೂಟ್ ಮಲ್ಪುಗಂದು ಅಂಚಾನ್ ಬೇಗ ಬೈದಿನಿ ಅರ್ಜೆಂಟ್ ಬತ್ತದ ಆನಾಗಲ್ಲ ಜಾಯ್ ಬನ್ನ ಲೇಟ್ ಆತನ ಬೊಕ್ಕ ಲೇಟ್ ಅಂಡ್ ನೆಟ್ಟನೆ ಕೈತಲ್ಲ ಮಲ್ಪುಗ ಬಂದು ಅಲ್ಪನೆ ಕಾಲೇಜ್ದ ಅಲ್ಪ ನುಂಗೆಲ್ ಗುಡ್ಡೆಡು ಮಲ್ತಿದ್ದೀನಿ ಒಂಜಿ ಚೂರ್ಲಾಗ ನಿಗುಡು ಮತ್ತು ತೂದಿಪ್ಪರವು ಫೋಟೋಸ್ ನಾನು ಪಾಡ್ದಿದ್ದೆ ಆಯ್ತಾ ಪೂರ ಫೋಟೋಸ್ ಪಾಡ್ದಿದ್ದೆ ಎನ್ನ ಮೊಬೈಲ್ ಡೇತುಂಡು ಆತು ಪಾಡ್ದಿದ್ದೆ ಬಾಕಿದ ಪೂರ ಅಂದೆಟ್ಟುಂಡು ಪೆನ್ ಡ್ರೈವ್ಡು ಅವೇನೆಂಕ ಎನ್ನ ಈ ಮೊಬೈಲ್ಗೆ ದಾದನ ನೀ ಪೊಯ್ಸಲ್ಲ ಲಾಕ್ಡೌನ್ ಹಾಳಾಯಿ ಬೊಕ್ಕ ತಿರ್ತು ಬುರ್ದು ಕುಕ್ಕರ್ ಬುರ್ದೇನ ಮೊಬೈಲ್ ಹಾಳಾದಿತ್ತು ಕುಕ್ಕರ್ದ ಬಾಯಿ ಬುರ್ದು ಕುಕ್ಕರ್ದ ವಿಸಿಲ್ ಎಂಚ ರೌಂಡ್ ಉಂಡು ಅಂಚೆನೆ ಮೊಬೈಲಿಗೆ ಬುರ್ದು ಮೊಬೈಲ್ ಹೊಟ್ಟೆ ಆದಿತ್ತು ಅಂಚ ಡಿಸ್ಪ್ಲೇ ಪೋದಿತ್ತು ಐದು ಬೊಕ್ಕ ರಿಪೇರಿ ಮಂತಿ ಬೊಕ್ಕ USB ಕೇಬಲ್ ವರ್ಕ್ ಆಪಿ ಅತಿ ಅಮ್ಮಗೆ ದಾನೆ ಆತನು ಅತ ಸಿಂಬಂತೂಲಾಗೆ ಆಣ ಉಪ್ಪುಂಚಿ ಮಲ್ಪೇನ ಅಂತ ಅಲ್ಲೇ ಬೆರಿಕೆ ಅಂದಚು ನಾಯಿ ಸಲಿಗೆ ಕೊರೋಡ್ಚಲ್ಲ ನಕ್ಕೊಂಡು ಓ ಬಲ ಮಿಂಚಿ ಬಲೆಂಚ್ ಪಂಚಿ ಬಾಬೆಂದ ಆನಂದ ಸಲಿಗೆ ಕೊರ ಚುಚ್ಚಿನ ಮಿನಿ ತುಚ್ಚುಜಿ ಆಯ ಅಂಚಿನ ನಾಯಿ ಅತ್ತಿಯೇ ಬೊಕ ಒಂಚಿನ ನಾಯಿ ಆಯ್ ಕಾಟು ನಾಯಿ ಅನ್ನಲ್ಲ ಎತ್ತೆ ಯಜಮಾನ್ರನ ಮಂಡೆಡ್ ಗೋಲಿ ಬಜೆ ಬಿಡೋಲಿ ತೆಣ್ಣೆ ಬಾರ್ದೇರು ಬಾರಿ ತೋರೋಡು ಪುಗೆ ಪೋನುಂಡು ಯಜಮಾನ್ರು ಇಷ್ಟು ಬೇಗ ಬೇಡ ಅಂತ ಹೇಳಿದ್ರು ಇಷ್ಟು ಬೇಗ ಗುಡ್ಡೆಗೆ ಬಂದಿದ್ದಾರೆ ಈಗ ಅವರ ಕೆಲವು ಪಾರ್ಟ್ ಎಲ್ಲ ಬೆಚ್ಚಾಗ್ತಾ ಉಂಟು ಗುಡ್ಡೆಯಲ್ಲಿ ಕುತ್ಕೊಂಡು ಫೇಮಸ್ ಮ್ಯಾಂಗ್ಳೂರು ಆಗ ರಶ್ಮಿ ಅವರ ವ್ಲಾಗ್ ನೋಡ್ತಿದ್ರು ಈಗೆಲ್ಲ ಬೆಚ್ಚ ಆಯಿತು ಅಂತ ಹೊರಟಿದ್ದಾರೆ
ಎಲ್ಲಿಗಾದ್ರೂ ಯಾವುದಾದ್ರೂ ಒಂದು ಮರದ ಅಡಿಯಲ್ಲಿ ಕುತ್ಕೊಳ್ಳುವ ಅಥವಾ ಒಂದು ನಿರೇಲಿದ್ದಲ್ಲಿ ಕುತ್ಕೊಳ್ಳುವ ನಿರೇಲ್ ಪನ್ ಯಾನು ನಿರೇಲೊಂದು ಪೊಕ್ಕಡೆ ಫನ್ನಿಗೆ ಪಣ್ಣಿ ಕನ್ನಡೋಡು ನೆರಳು ಬಂದಂಗೆ ಗೊತ್ತುಂಡು ತುಳು ಮಿಕ್ಸ್ ಮಂತದ್ದು ಯಾನಿಕ್ಲೆಗೆ ಒಂಚೂರು ಫನ್ನಿಡು ಪನ್ಪುನ ಆತೆ ನಿರೇಲಿತ್ತಿನಡೆ ನಿರೇಲಿದ್ದಲ್ಲಿ ಹೋಗುವ ಅಂತ ಹೊರಟಿದ್ದಾರೆ ಯಜಮಾನರು. ಗುಡ್ಡೆಯಲ್ಲಿ ಭಯಂಕರ ನಡೀತಾ ಉಂಟು. ಇಲ್ಲಿ ಬ್ರೆಡ್ ಉಂಟು. ಕುರ್ತೇಲಿ ಗುಡ್ಡೆಯಲ್ಲಿ ಬ್ರೆಡ್ ಉಂಟು. ಮತ್ತೆ ಎಂಥದ ಕುಪ್ಪಿ ಉಂಟು. ಅದೆಂಥದ ಮಿರಿಂಡನಾ? ದೂಸಿದು ಬಾಟ್ಲಿ ಉಂಟು. ಇಲ್ಲೊಂದು ಎಂತ ಹೇಳೋದು ಇದಕ್ಕೆ, ಮನಮೋಹನಲ್ಲಿ ಇಲ್ಲಿ ಒಂದು ತಂಪು ಒಂದು ಕೂಲ್ ಪ್ಲೇಸ್ ಸಿಕ್ಕಿದೆ ನಿರೇಲಿರೋದು. ಸ್ವಲ್ಪ ಮಟ್ಟಿನ ಬಲ್ಲೆ ಉಂಟು. ಆ ಬಲ್ಲೆಯಲ್ಲಿ ಸಿಂಬನನ್ನು ಕಟ್ಟಿ ಹಾಕಿದರೆ ನಮಗಿಲ್ಲಿ ಚಂದ ಮಾಡಿ ಕೂತ್ಕೊಳ್ಬೋದು. ಮೇಲೆ ಬೇಕಾದ್ರೆ ಮೇಲೆ ಕೂತ್ಕೊಳ್ಬೋದು, ಕೆಳಗೆ ಬೇಕಾದ್ರೆ ಕೆಳಗೆ. ಅಲ್ಲಿ ನೋಡಿ ಕೊರಂಗು ಓಡುದು, ಅಲ್ಲಿ ಕೊರಂಗು ಓಡ್ತದೆ, ಇಲ್ಲಿ ಮಂಗ ಓಡ್ತದೆ. ಯಾವುದು ಪರಂದು? ಯಾವುದು? ಇದು ಕಾಯಿಯನ್ನು ತಿಂತಾರೆ ನಿಮ್ಮ ಮಂಡೆ. ಸತ್ಯ ಎಂತ ನನ್ನನ್ನು ಹಂಚಿಕಾಯಿ ಮಾಡುವ ಪ್ಲ್ಯಾನ್ ಇಲ್ಲಲ್ಲ, ಇದನ್ನೆಲ್ಲ ತಿನ್ನಿಸಿ. ಇದೆಂತ ಕಾಯಿ? ಪುಚ್ಚೆ ಬರಂದಲ್ಲ. ಹಾಂ, ಕುಂಟಲ್ ಕರ್ದು ಕುಂಟಲ್ ಮರ ಉಂಟು. ಹಾಂ, ಕರಂಡೆ ಪುಳಿ ಹತ್ತಿ ಇತ್ತು ನಂದು ಆದದ್ದು. ಇಂದು ಕರಂಡೆ ಪುಳಿ ಹತ್ತಂದು ಎಂಚಿ ನನ್ನ ಬೇತೆ ಎಂಚಿನೇ ನಂದು ಆದದ ತಿನ್ಪವನ ಪ್ಲ್ಯಾನ ಎಂಚಿ ನನ್ನ ಗೊತ್ತುಜ್ಜಿ ಎಂಚನ ಮುಳ್ಳು ಉಂಡು. ಕರಂಡೆ ಪುಳಿ ಇಟ್ಲು ಇಂಚನೆ ಮುಳ್ಳಿಪ್ಪುಡು ಮುಳ್ಳುಂಡು ಅಂಡ ಕರಂಡೆ ಪುಳಿ ಅಂಡು ಸೋಕುಡು ಉಪ್ಪು ನೀರಿಟ್ಟು ಪಾರ್ದಲ್ಲಿ ಅತೆ ಏರ್ ಮಾತ ಕುಂಟಾಲ್ ಪರಂದು ತಿಂತಾರೆ. ಕುಂಟಾಲ್ ಪರಂದು ತಿಂತಿನ ನೆನಪುಂಡು. ಕುಂಟಾಲ್ ಪರಂದು ಉಂಡು. ಕುಂಟಾಲ್ ಪರಂದು ತೋಜ್ಜಿ ನಮಕ್ ಕುಂಟಾಲ್ದ ಕೊಡಿಯೇ ಗತಿಯ ಅಂದು. ಲೂಡ ಕನೆ ದೊಡತ ಸಿಂಬನ ಎಂಕ್ ಚುನ್ನ ನಿಲ್ಲೋಕ್ಕಿಲ್ಲ ಸಿಂಬನ ಇಲ್ಲೋಕ್ಕೆಲ್ಲ ಆತಿಜ್ ಒಂಚೂರು ಬೇಲೆ ಪೆಂಡಿಂಗ್ ಉಂಡು. ಅವು ರೆಡಿ ಬರ್ಸ ಬರ್ತನು ಅಂಚ ಬೊಕ್ಕ ಕೆಲವೊಬ್ರು ಬೇಲೆ ಆಯ್ತು. ಮತ್ತೆ ಹೇಳ್ಟೆ ಪೊರೆಳ್ಪಾವರ್ನಿಗೂ ಸೀದಾ ಬೆಂದರಿಗೆ ಬೋಡು ಬೊಕ್ಕ ದಾದ ಪಂಡ ಕೆಲವರು ಕೇಳಿದ್ರೆ ಎಂಗ್ಲಾಗಿಜ್ಜೆ ರಶ್ಮಿ ಸಿಂಬನ ಇಲ್ಲೋಕ್ಕೆಲಗೊಂದು ಮಾತೆರೆಗಳುಂಡು. ಏ ಇರ್ನ ಕುಟುಂಬದಕ್ಲೆಲ್ಲ ಪೂಜಾರ ಎನ್ನ ಕುಟುಂಬದಕ್ಲೆಲ್ಲ ನನ್ನ 14 ಸಾರತ್ತ ಇವನು ಎನ್ನ ಫ್ಯಾಮಿಲಿ ಲೆಪ್ಪೆ ಮಾತೆರ್ಲ ಬಲೆ ಸಿಂಬ ನಿಲ್ಲೋಕ್ಕೆಲ್ಲ ಕಾಂಡೆನೆ ಸುರುಮಲ್ಪ ಪಂಡ ಆಯ್ತಲ್ ಕಾಂಡೆನೆ ಸುರುಮಲ್ಪ ಆಯನ ಎಂಚಿನೇಕು ಪೂಜಾ ಕಾಂಡೆನೆ ಸುರುಮಲ್ಪ ದಾಯ ಪಂಡ ಐತೆ ದಾದ ಪನ್ಪೇರಿ ಇತ್ತೆ ಲೆಕ್ಕದ ಜನಕ್ಕೆ ಲಾಕ್ಡೌನ್ ದಾದ ಪಂತೇರು ಅಂದ ಈಗ ದಾದ ಪುದಾರು ಉಂಡದಿತ್ತೆ ಲಾಕ್ಡೌನ್ ಅತ್ತ ಸೋಷಿಯಲ್ ಡಿಸ್ಟೆನ್ಸ್ ಅಂತ ಹೆಚ್ಚು ಜನ ಬರ್ರಿಜ್ಜತ್ತ ಈಗ ಕಾಂಡೆನೆ ಸುರು ಮಲ್ಪ ಕಾಂಡೆನೆ 10 ಜನ ಬತ್ತುಕೊಂಡ ಸರಿ ಬಯ್ಯನ ಗಾವೆ 14 ಸಾರ ಮಟನ್ ಮಂತೆ 14 ಮಟನ್ ಮಂತೆ ಅಂದೆ ಎಂಚಿನೇಕು ಅಂದಿಯುಲಿಯಾ ಕಮ್ಮಿ ಮಟನ್ ಕಮ್ಮಿ ಆಯ್ದೆ ಉಲ್ಲೆತ್ತ ಆತ 14 ಸಾರ ಅವರ ఆయన అప్పేర ఫ్యామిలీ వండదా అదా ఆయన కుటుంబంలో 15 సార్ బరవేరు ఏతు మోకే గమ్మేరుడ అప్పేడే ఏతు మోకే అప్పే స్ట్రిక్ట్ అప్పేకి పోడిగా అప్పేకి ఏపల పోడియోడు అంచా అన్ని బండ భారీ మోకే ಆಗ ಭಾರಿ ಖುಷಿ ಅಣ್ಣ ಎನ್ನೊಂಜಿ ಪಿದಾಯಿಕ್ ಅಂತಾರತ್ತ ಏನೊಂಜಿ ಪಿದಾಯಿಕ್ ಅಂತಾರತ್ತ ಗೇಟ್ ಹಿಡ್ದು ಇಲ್ಲೋ ಕೆಲ 2 ದಿನ ಇಜ್ಜನ ನೇಪ ಇದೆ ಸರಿ ದಿನ ಅಂಡ ಇನ್ವಿಟೇಷನ್ ಪೂರ ಚೇಂಜ್ ಮಲ್ತನ ಸ್ಟಿಕ್ಕರ್ ಬತ್ತ ಏನಾತು ಬೇತೇನೇನ ಆಶೀರ್ವಾದ ಹುಡುಗಿಯರ ನೆಪ್ಪಾಡು ಎಂಕ್ ಗಿಫ್ಟ್ ದಾಲ ಕೊಡ್ತೀನಿ ಮದ್ಮೆ ದಾಲ ಆತಿಜಾತ ಯಾನವರಿ ಎಂದಾಯ್ವನ್ ಯಾನ್ ಬಣ್ಣ ಈತ ಖರ್ಚು ಮಲ್ತನತ ಒಂತ ಕಾಸ್ತೆ ತನ್ಗ ಏನ ಗೂಗಲ್ ಪೇ ಅಲ್ಲ ಗೂಗಲ್ ಪೇ ಅನ್ನ ಮಲ್ತೇರ್ನ ಇಲ್ಲದ ಕಾಸನ್ನ ಬರ್ಪುಣದ ಬೊಕ್ಕ ಹೆಚ್ಚಾನ ಬೊಕ್ಕ ಮದ್ಮೆಗೆಲ್ಲ ಜಿಗಾಪುಣ ಅಂಚೆತಿ ಇಲ್ಲ ಇವಟ್ಟಿಗೆ ಮದ್ಮೆ ಒಂತ ಸಮಯ ಕಾಪುಡ ಆಪುಣ ಏಪಲ್ಲ ಜವನೇರ್ ಸುರು ಇಲ್ಲು ಕಟ್ಟೋಡು ಬೊಕ್ಕ ಮದಿಮೆ ಓಡು ಅತೆ ತಿಂಬೆ ಸುರು ಇಲ್ಲು ಕಟ್ಟದೆ ಅಂಚಾದಿ ತ್ಯಾನ್ ಬನ್ಪುಣ ದಾಲ ಬರೇವು ಕಾಕಾಜಿಡು ಗೂಗಲ್ ಪೇ ನಮ್ಮ ಊರ್ದ ಬಸ್ ಸ್ಟ್ಯಾಂಡ್ ಗಟ್ಟಿತ್ತು ನಂಬರ್ ಪಾಡ್ಗ ಅಂದ ಅಯ್ಯ ಬನ್ಪುಣ
ಅಂಚೈತೆ ದಾದೈಸಿ ಅಂದ್ ಗೊತ್ತು ಜಾನ ನಾನು ಅಪ್ಪೆ ಅಮ್ಮೇರು ಬಂಡೇರಿಗೆ ಕಾಸು ತೆತ್ತ ನೋಡ್ಚಿ ಎಂಕಲ್ನ ರಡ್ಡು ಬಜ್ಜೆ ಉಂಡ ತೈನಾಲ್ನ ಮಾರ್ಗ ಕಾಸಿ ಆಯ್ತು ನಾನು ನಮ್ಮ ಓ ಬೊಣ್ಣುಗೆ ಸೀತಾತ ಎತ್ತು ಎಂಚಿ ನೋಡ್ರಿ ದೇ ಸಿಂಬಾಗ ಬೊಣ್ಣದು ಒಂದುಲ್ಲೇರಿ ಯಾಕೆ ಪಂಡೇನಡ ರಾತ್ರಿ ಅವತ್ತು ಕನಾಟು ಇತ್ತೆ ಈ ಇಲ್ಲಿಡು ಬೇತೆಗುಳ್ನ ಅಡಿಗೆ ಊರ ರೋಮಲ್ ಪುಡಿ ಇರುವೆ ನಿಕ್ ಬೊಣ್ಣು ಕೊಡ್ಚಾ నువ్వు ತೂಕ ನಂಜಿ ಬೊಣ್ಣು ಅಂದ್ ಸೂಪನಾ ಇತ್ತೆ ವಾಳ ಮೂಲೆ ಉಂಡು ಸಿಂಪಲ್ ಪಾಮೋರಿನಾ ತಾಯಿನ ಕನೆ ಕಾಟೆನಾ ಮುರಣ ಅವಲಿತ್ತಿನ ತರಮ್ಮ ಬೆಡ್ ಕನೆ పోయిరాని అన్న పొండు మళ్ళా అత్తుంది ఆనాడు ఓటి వాడు ఆనాడు పొండు మళ్ళా మళ్ళా ఆంటీ అత్త అవెన్ కనేదుండా ಬಾ ಇಂಬೆ ಸಿಂಬೆ ಬಾಯಿ ರಾಂಗ್ ಅವಲಿತ್ತಿನ ಬೊಗ್ಗಿನ ಕನೆದುಂಡಾ ರಾಂಗ್ ಥಿಂಗ್ ಬಾಯಿ ವಾಡ್ನಿ ಇಂಬೆ ರಾಂಗ್ ಥಿಂಗ್ ಬೋರ್ಡ್ ಬೋರ್ಡ್ ಚಂದ ಬಾಯಿ ವಾಡ್ನು ಇಂಬೆ ಅಂದು ಅಲ್ಲ ಎನ್ನಲೆ ಕೊಡೋಯ್ತ ನಿನ್ನ 15,000 ಆತ ಎನ್ನ ಒಂಜಿ 5,000 ದುಲಾಯಿ 5,100 ಮಾಡ್ಬೇಕು ಇಮೇನು ಒಂಜಿ 3,000 ಜನ 22,000 ಜನದ ಎಸ್ಟಿಮೇಟ್ ಆವು 15 25,000 ಜನ ಒಂಜಿ ದಿನ ಟಾಮನ್ ದಡ್ಡ ದಿನ ಬೋಡಾವಿ ನಾಲ್ಕು ಒಂಜಿ 10 ಕ್ಯಾಟರಿಂಗ್ ಮಾಡುದ 10 ಜನ ಒಂಜಿ ಕೊಡೋಣ ಅಪಡ ಬೋಲ್ ಪೈನಂಟೆ ಸುರ ಅಲ್ಪ ಗಂಟೆ ಚೂರು ಕ್ಯಾಟರಿಂಗ್ ದಕ್ಲೆ ದುಮ್ನಾನಿ 16 ಗಂಟೆ ರಾತ್ರಿಗೆ 20 ಮನಾರ ಈಗ 4 ಗಂಟೆ ಎತ್ತದ ಅದು ಮಾತ ಕಮ್ಮೆಣದ ತಂದೆ ಪೋವೇರೆ ಏರ್ಲ ಉನಾಯರ್ ಬೆನೆಟ್ ಜಾಸ್ತಿ ಇಜ್ಜಿಗೆ ಒಂಜಿ ಬೀಸ್ಲ ಬಿರಿಯಾನಿ ಆತೆ ನಾನ್ ವೆಜ್ ಜೋನಸ್ ಒಂಜಿ ಸ್ಪ್ರೈಟ್ ಅವ್ರ ಅಪ್ಪ ಪರ್ದು ಬೋರ ಸಿಂಬಾ ಇಲ್ಲಿ ಪಂತಿ ತಿನ್ನುತ್ತಿದ್ದಾನೆ ಹಲೋ ಮೈ ಲವ್ಲಿ ಸಿಸ್ಟರ್ ಹೌ ಆರ್ ಯು ಈ ಒಡಿ ನಮ್ನೆ ಮುಖಕ್ಕೆ ಈ ನಮ್ನೆ ಪೊದ್ದಿಕೊಂಡು ಇಷ್ಟು ಪೊದ್ದಿಕೊಂಡು ಎಲ್ಲಿಗೆ ನಮ್ಮ ಸಿಂಬನಿನ ಚಿಕ್ಕಮ್ಮ ಸಿಂಬನ ಇಲ್ಲೋಕ್ಕಿಲ್ಲ ನಾನು ಅಕ್ಕ ಪಂಡಿ ಜಲಂದ ಪಂಡ್ರವಲ್ಲಿ ಐಕ್ ಪಂಡ್ರ ಫೋನ್ ಅಲ್ತೀನಿ ಆಯ್ ಕಟ್ಟೊಂದಲ್ಲೇ ಮೂಲೆ ಆ ಗ್ಯಾರಂಟಿ ದಿನ ಅಪ್ಪೆ ಬಿಟ್ಟು ಫೋನ್ ಅಪ್ಪೆ ಚಪ್ಪಲ್ ಕಾರು ಮಾಡ್ಲಿ ದಾದಾ ಚಪ್ಪಲ್ ಕಾರು ಮಾಡ್ಲಿ ದೇವೇರ ಬೊಕದಾಲ ಬರ್ಚ ನಿಕ್ಕು ದಾಕ ಪಾಡು ಜಾತದು ವಾವುಂಜಿ ಬೈ ಎಂಕ ಬನ್ಪು ಜಾಡಿಲ್ಲ ನಿತಿ ಎಡ್ಡೆ ಮಮ್ಮಿ ಎನ್ನ ನೀ ಹೋಪಿನಾ ಮಮ್ಮಿ ಎನ್ನ ಅತಿರೆ ನೈ ನಡಪೆರ ಬುಡ್ಪೆನ ಮಾರ್ರೆ ಆಯ್ ಪೋಪುನಾತ್ ಆಯಿರೇನು ಒಯ್ತೊಂದು ಓಪಿನಾತ್ ಈರ್ ಪೋಪಿನ ಅಂದು ಗೊತ್ತಾ ಪುಂಜಿ ತೆಮ್ಮ ಇರ್ನ ಮಗ ಅತಿಯೇ ಆಯಿರೇನು ಒಯ್ತೊಂದು ಪೋಪಿನಾತ್ ದಾದ ಅಂದೆ ಗೊತ್ತಾ ಪುಜಿ ಏ ದಾ ಇರಗೆ ಡ್ಯಾನ್ಸ್ ಸ್ಟೆಪ್ ಗೊತ್ತಿಜ್ಜು ನೆಡ್ಡೆ ಚುನೋಜಿ ಖಾಲಿ ಮ್ಯೂಸಿಕ್ ಪಾಡ್ನ ಯಾವು ಸಿಂಬೆ ನಲಿಪ ಬೇರೆ ನಿನ್ನಂತ ಅಪ್ಪ ಇಲ್ಲ ಆಯ್ನ ಆಯ್ ಪನ್ಪಿನಿ ಸಿಂಬೆ ಪನ್ಪಿನಿ ಆಯ್ನ ಮಾತ್ರ ನಿಕ್ಲೆ ಲ್ಯಾಂಗ್ವೇಜ್ ಅರ್ಥ ಅಪ್ಪುಜಿ ನಿನ್ನಂತ ಅಪ್ಪ ಇಲ್ಲ ಬೊಗೆಂಚಿನ ನೀನೆ ನನ್ನ ಜೀವ ನೀನೆ ನನ್ನ ಪ್ರಾಣ ಬ್ರೆಡ್ ಅದಲ್ಲ ಉಂಡು ಮೆಲ್ಲ ಮಾರ ಅವು ಮುಳ್ಳ ಪಂತಿದ ಕೊಡಿಟ್ಟು ಬಲ್ತೆ ಮಗೆ ಇನ್ನು ತರಕಾರಿ ಆತ ಮುರಣ ಕೋರಿದ ಪೆಟ್ಟು ಆಗ ಸಂಕೋಲಂಚಾನ ಗರ್ವರ್ಪಿಂದಾನೆ ಅಂದೆ ಯಾವ ದೇವ ಸಿಸಿ ಕರೆದನು ನಿನ್ನ ಕಾಳಿದಾಸ ಕಲ್ಪನೆಯು ಚಿನ್ನ ತೇರಿನಲ್ಲಿ ಏರಿ ಬಂದ ಹಿಂದಿ ಬನ್ಲೆ ಹಿಂದ್ಯಾ ಓ ಯಗ ಕುತ್ತ ಕಂಡೆ ನಾನು ಬೂರಿಯ ಯಗ ಕುತ್ತ ಕಂಡೆ
ಸಿಂಬಾ ಕೆ ಜಾನ್ ಗಲ್ರವು ಆರು ಮೂವಿ ಅದು ಉಪ್ಪುಜರು ಅರೆ ಕನ್ನಡ ಸಾಂಗ್ಲ ಗೊತ್ತಿದ್ದು ಹಿಂದಿ ಸಾಂಗ್ಲ ಗೊತ್ತಿದ್ದು ಯಾರು ಮೂವಿ ತೂಪುಜರು ನ್ಯೂಸ್ ಮ್ಯಾಚ್ ಆತೆ ತೂಪುನಾರು ಅವೆಂಚ ಗೊತ್ತಾಯಿ ನೀ ಯಾವ ದೇವ ಶಿಲ್ಪಿ ಸುಮಾರು ದಿನ ಉಂಟು ಕಲ್ಲಡು ಕಡೆ ಅಂದತೆ ಇನಿ ಒಯ್ಪುಗ ನಾನು ಕುಡುತ್ತ ಚಟ್ನಿ ಕಡೆ ನಾನು ಅಡವಿ ದೇವಿಯ ಕಾಡು ಜನಗಳ ಈ ಕನ್ನಡ ನಾಡೇ ಬಲು ಚಂದ ಇಲ್ಲೋ ಕೆಳಗಿಂಚ ಗಡವ ಕಟ್ಟುನ ಬೊಕ ಬಿಪಿ ಏರು ದಾಯಗ ಮೀ ಬಿಪಿ ಮೀ ನಿಂದ ಆಣ ಬೊಕ ಬಂಗ ಬೆಲ್ಲಂಜಿ ಬಿನ್ನೇರ್ ಪುರ ಬನ್ನಾಗ ಆ ಬಿಪಿ ಜಾಸ್ತಿ ಅನ್ಪೋಡ್ಚಿ ಶುಗರ್ ಉಂಡಿಗೆ ದಾಯಂಬೆ ಪಾಪ ಆಯ ಸಕ್ಕರೆ ಕಮ್ಮಿ ಸಕ್ಕರೆ ಬೆಲ್ಲ ಕಮ್ಮಿ ಆಯ್ ತಾನ್ ಪುಟ್ಟ ಇಂಚ ಪುಟ್ಟ ಇವತ್ತಿನ ಗುಡ್ಡೆ ಸವಾರಿ ಕೊನೆಯ ಹಂತದಲ್ಲಿದೆ ಓಪನ್ ಆಯ್ತು ಮಾಡ್ರೆ ನಿಕುಲಿನಿ ಭಾರಿ ಬೇಗ ಬರ್ತಾರೆ ಗಂಟೆ 4 ರ್ಯಾಪು ನಾತ್ರೆ ನಾಲ್ಕರತ್ತಿ ಗಂಟೆ ಇನ್ನಲ್ಪ ದೊಂಬುತುಲ್ಲಗಿ ನಮ್ಮೆ ಏರ್ನ ಗುಡ್ಡೆಗೆ ಬಂದರೂ ಸುಖವಿಲ್ಲ ಯಜಮಾನರಿಗೆ ಕುಂಡಿ ಇಜ್ಜಿ ಅರ್ನ ಕಡೆ ಕಾಲ್ ಬತ್ತಿತ್ತುಂಡಿಯೇ ಯಾನ್ ದೆಪ್ಪುನಾಗ ಎನ್ನ ಕೈಟ್ ಕಟ್ಟಾದ್ಕೊಂಡು ಇತ್ತೇನೆ ಸ್ಟೇಟಸ್ ಮಾಡ್ಲೆ ನಿಕುಲ ನಿಮ್ಮಲ್ಲ ಏಸನ ಆಯನೊಟ್ಟಿಗೆ ಸೆಲ್ಫಿಯ ಈವ್ನಿಂಗ್ ವೈಬ್ಸ್ ವಿತ್ ಶಿಂಬಾ ಅಂತ ಪಾಡ್ಲೆ ಚಿನ್ನ ಮಲ್ಪೇದೇನ ನಕ್ಕದು ಗಲ್ಗಿಗರ ನಕ್ಕುನೆ ಚೂಲ ಇದೆ ಅಸೆ ಆಪ್ ನೋಡು ಯಾವ ಎನ್ನ ಮೂಲ ಗಾಡಿ ಸ್ಟಾರ್ಟ್ ಆಂದಿಜಿ ಗಾಡಿ ಪೋಪನ ಅವಸ್ಥೆ ತುಲೆ ಲಾಕ್ಡೌನ್ ಆತಯ ಇಂಚಿಲ ಹೊರ ಬಂದರೆ ಸೀದಾ ಗ್ಯಾರಂಟಿ ಗಾಡಿ ಸೀಸ್ ಇಂಚಿನಲ್ಲಿ ರಿಕ್ಷಾ ಕಾರ್ ಬೈಕ್ ಇಂಚಿನ ಅವಸ್ಥೆ ಜೆಸಿಬಿ ಲಾರಿ ಅದು ಗಾಡಿ ಪೋಂಡೆ ಐತಿತ್ತೆ ಲೆಕ್ಕ ಮಲ್ಪುಗಿ ಯಾನ್ ಮೂಲ 5 ನಿಮಿಷ ಐವ ಗಾಡಿ ಜಾಸ್ತಿಯೇ ಪೋಂಡ ಐಟಲ್ಲ ಎಲ್ಲ ಶಕುನಿ ಕುಡವ ಇದೆ ಮಾರೆ ನಿಗುಲು ಶಕುನಿನ ಜೋಕ್ಲುಂದು ನೋಡಿ ಚೆನ್ನ ಚಾನಲ್ಡು ಯಾನು ಮಹಾಭಾರತ ಕೂಡ ಸುರಾತ ನಂಚ ಆ ಶಕುನಿ ಬೈದೆ ನಿನ್ನೆ ಈ ಶಕುನಿ ಬತ್ತದ ಶಕುನ ಜೋಕುಲು ಪುರ ಪೋತೇರ ನಮ್ಮೇರು ಬತ್ತಿರು ಇಜ್ಜ ಶಕುನಿನ ಜೋಕುಲು ಇತ್ತೆ ಎನ್ನ ಈ ಶಕುನಿನ ಜೋಕುಲು ಬಂದ್ನ ಡೈಲಾಗ್ ಮಸ್ತ್ ಜನಕ್ಕೆ ಭಾರಿ ಫೇವ್ರೆಟ್ಗೆ ಐಕ್ಯಾನ್ ಸುಮಾರು ದಿನ ಶಕುನಿನ ಜೋಕುಲೊಂದು ವಿಷಯ ದೆಪ್ಪಂದೆ ಐಕಿನಿ ಪೊಕ್ಕಡಂಜಿ ದೆತ್ತಿನೊಂಜಿ ಕೇನ್ನಕ್ಲೆ ಒಂಜಿ ಖುಷಿ ಆಪುನ್ಗೆ ಆ ಡೈಲಾಗ್ ಫೇವ್ರೆಟ್ಗೆ ಐಕೊಂಜಿ ಕೇಂದು ಖುಷಿ ಆವಡು ಶಕುನಿನ ಜೋಕುಲು ಹೆಂಗ ಅವು ಯಾನು ವರ್ಡ್ ಅವು ಯಾನೇ ಸೃಷ್ಟಿ ಮಲ್ದೆ ಎಂಚ ಸೃಷ್ಟಿ ಮಲ್ದೆ ಅಂತ ಹೆಂಗೆ ಗೊತ್ತುಜ್ಜಿ ಅದೇ ಕಂಡ ಶಕುನಿ ಬಜಿ ನಂಜೆರೆ ಬೇಕೊಂಜಿ ರಾತ್ರಿ ನನಗೆ ಏಪಲ್ ಕೆಬಿಕ್ಕಂದು ಆಪಿನಿ ಕೆಬಿಕ್ ಪಾಡ್ರೆ ದಾದೋಣ ನಿನ್ನ ಕೆಬಿಟ್ಟು ತುಕ ನಿನ್ನ ಕೆಬಿಟ್ಟು ಕರಿಯೋ ಕೆಬಿಕ್ ಪಾಡ್ತಾನ ಹೋಮ್ ಮೇಡ್ ಕಲಿಪಾರ್ದು ಇಡ್ಲಿ ಮಲ್ಪಗಂದು ಇಡ್ಲಿ ಕಡೆ ದೀತೆ ಇಡ್ಲಿದ ಗಿಂಡಲ್ ಅದೇ ದೀತಂಡು ನಾನು ಎಲ್ಲ ಕಾಂಡ ಇಡ್ಲಿ ಚಟ್ನಿದೊಟ್ಟಿಗೆ ತಿಕ್ಕಗ ಐ ಥಿಂಕ್ ಈ ವ್ಲಾಗ್ ಇಡ ಗೆಂಡ ಹಾಪುಂಡು ಮೇ ಬಿ ಓಕೆ ತೂಕ ದಾದ ಹಾಪುಂಡು ಬಂದು ತುಳುನಾಡು ಪೊರ್ಲಾರ್ನ ಅಮ್ಮ ಕುದರ್ದಾದ ಗಂಡೆ ಕಾಮಿನಪ್ಪ
ಅಲ್ಲ ಪುದರ್ದಾದನ ಪಂಡೆ ಜ್ಯೋತಿ ಜ್ಯೋತಿ ಪನ್ಪುನಾರ ಮೇ 30ಗೆ ಬರ್ತ್ಡೇಗೆ ಅಡ್ವಾನ್ಸ್ ಹ್ಯಾಪಿ ಬರ್ತ್ಡೇ ಜ್ಯೋತಿ ತುಳುನಾಡು ಪೊರ್ಲಾರ್ ನಮ್ಮ ಜ್ಯೋತಿ ಮಿಸ್ ಜ್ಯೋತಿ ಗಾಡ್ ಮೇ ಆಲ್ ಡ್ರೀಮ್ಸ್ ಬೊಕ ಈಗ ಮುಗಿಪುಗ ಅಂತ ತೋಜುಂಡು ಓಕೆ ತೂಕ ವಿಶಸ್ ಬೊಕ ಎನ್ನ ಬರ್ತ್ಡೇ ವಿಶ್ ಮಸ್ತ್ ಜನ ಮಲ್ದಾರೆ ಅಂದ್ರೆ ಅಡ್ಡು ವ್ಲಾಗ್ ಥ್ಯಾಂಕ್ಸ್ ಪಂಡ್ರಾಜಿ ಬಟ್ ಯಾನ್ ಪಿನ್ ಮಲ್ದಿದ್ದ ಥ್ಯಾಂಕ್ಸ್ ಬಟ್ ಜುನ ಪ್ಲೀಸ್ ಜುನ ಎಂಚಿನ ಪಿನ್ ಮಲ್ದಿದ್ದ ಥ್ಯಾಂಕ್ಸ್ ಬಂದು ಸೊ ಒನ್ಸ್ ಅಗೇನ್ ಪನ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಮೂಜಿ 4 ದಿನದಿಂಚಿ ವಿಶ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಇನ್ಸದ ಬರ್ಡೇ ವೆರಿ ಸ್ಪೆಷಲ್ ಅಡ್ವಾನ್ಸ್ ಆದ ಬಿಲೇಟೆಡ್ ಮುಟ 4 ದಿನ ಬರ್ಡೇ ದುಮ್ನಾನಿ ಸುರಾತಿನ ವಿಶ್ ಬರ್ಡೇ ಆದ 2 ದಿನ ಆಯ್ನಟಲ್ಲ ವಿಶಸ್ ಬರೋದಿತ್ತು ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ಓಕೆ ಈ ವ್ಲಾಗಿನ ಡೇ ಮುಗಿಪುಗ ತಿಕ್ಕಗ ನಮ್ಮ ನನ್ನ ನೆಕ್ಸ್ಟ್ ವೀಡಿಯೋಡು ನೆಕ್ಸ್ಟ್ ವ್ಲಾಗ್ ಆತ್ನೇಟ ಟೇಕ್ ಕೇರ್ ಬೈ ಬೈ ಮಾತೆಲ್ಲ ಸ್ಟೇ ಸೇಫ್ ಅಂಚ ಹೋಮ್ ಮೇಡ್ ಕಲಿ ರೆಡಿ ಆಂಡ್ ತೂ ಒಂದಿಲ್ಲ ನಿಖುಲ್ ದಾದೆ ಪ್ಲೀಸ್ ಎಂಚಿನ ನಿಖುಲ್ आपण चिप्स दिला ಅಲ್ಲ ಚಿಪ್ಸ್ ಉಂಟದೆಯೋ ಬಿನೆ ಚಿಪ್ಸ್ ದಿನ ಕಲಿಯ ಚಿಪ್ಸ್